ಓ ಭೋ ಆಮೇಲೆ ಆಡ್ಬೋ ಆಡ ಓಡೆ ಇಂಚೋಡೆ ಆಡ್ಲಿಯ. ಹಾಂ ಬೋ. ಏತು ಸುತ್ತು ಬರ್ಪಿನಿ? ಓ. ಏತು ಸುತ್ತು ಬರ್ರ? ಏತು ಸುತ್ತು ಕಣ್ಣೋಚೇಕ್ ಕಂಡ ತಪ್ಪುನೇಂದು. ಅಂದ. ఒక. ಅಂಚ. ఉందా? ಏಕಾಡ್ದಿಂಚಿ ಸುಮಾರು ఉందా? ಮಾಡ್ಕೊಂದುಲ್ಲ. ಆಯ್ತು, ಐಕೆ ಆತೆ ಲೆಕ್ಕ ಪಣದಿ. ಐಕ್ ಲೆಕ್ಕದಾಲಜ್ಜಿ, ಕಂಡ ತಪ್ಪುನಿ ಉಂಡ ತಪ್ಪು ತೊಂದೆ ಎಪ್ಪುನಿ. ಕಾಂಡೆಡ್ ಬಯ. ಮಣ್ಣು ಮೆದುವಾవుడు. ಕಾಂಡೆಡ್ ಬಯ ಮುಟ್ಟ. ಬೊಕ ಕಾಂಡಿದ ಬಯ್ಯ ಉಂಟಾತಂದು ಈತ ಪೊರ್ತುಂದುಂಡು. ಐಕ್ ನಡು ಕೊರ ಚಾಕೊರ ಒಂದು ಉಂತಾರೆ. ಏತು ಗಂಟೆಗೆ ಅವು? ಹ? ಅವು ಏತು ಗಂಟೆ? ಅವು ಸಮ ಹಾಕೇನು ಅವ ಆ ಎತ್ತು ಕೊಡ್ತು. ಚೆತ್ತು. ಚಾತ್ ಕಂಡ ದತ್ತು ತಾಂಡ ತೂಪೇರಲ್ಪ. ಹಾ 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 ಹಾ. ಇಲ್ಲದಕಲ್ ತೂಪು ಜೇರಪ್ಪ, ಗೊತ್ತಾಪುಂಡು ಈತ ಹೊರ್ತುಂದುಂಡು ಅವ. ಎಂಕೊಂಜಿ ಎಂಜಿ ಎಡ್ಡೆಡ್ ಕಲ್ಪಾಲೆ. ಈ ಪೊಸತ್ತು ಬತ್ತದ ಮರ ನಿನ್ನಾಡ್ದು ಬೇಲೆ ಆಪುಂಡ ಅತಿ ಈ ಬೇಲೆ ಜೈತತ್ತ ಕಂಡದ ಬೇಲೆ ನಿನ್ನಾಡ್ದು ಆಪುನ ಬೇಲೆ ನಮ್ಮ. ದಾಯ ಕಾಪುಜಿ ಮನುಷ್ಯ ಆಯನೆಗೆ ಪೂರ ಆವಡತೆ ಅಣ್ಣ. ಅಂದ ಆವೋಡು ಅಂದು ನಿನ್ನಾಡ್ದ ಆವ ಅಂದ್ಗೇನಿ. ಮಲ್ಪೋಡು ಮಣದ ಬೈದೆ. ಕಲ್ತದಾಗೆ ಮರೆ ಬಂಡಿ. ಅಂದ ಏನು ಕಲ್ತದೆ ಅನ್ನ ಡಿಗ್ರಿ ಆತಂಡು. ಓ. ಡಿಗ್ರಿ ಆತ ನಾನು ಎಂಕೊಂಜಿ ಕೃಷಿ ಮಲ್ಪೋಡು ಅನ್ನೋದು ಆಸೆ. ಡಿಗ್ರಿ ಬಂಡ್ರೆ? ಡಿಗ್ರಿ ಬಂಡ B com B com B com ಬಂಡ. ಅವು ಏತನ ಕ್ಲಾಸ್? 10 12 ಮೂಜಿ 15. 15 ಕ್ಲಾಸ್. 15 ವರ್ಷ ಕಲ್ತೆ, ಪಾಸ್ ಆತೆ. ಬೊಕ್ಕ ಮೂಜಿ ವರ್ಷ ಬೊಂಬೈಡ್ ಗೋದ್ರೇಜ್ ಇಡುತ್ತೆ. ಓ, ಗೋದ್ರೇಜ್ ಕಬಾರ್ದ ಉಲ ಇತ್ತಾನ? ಅತ್ತತ್ತು, ಅವು ಗೋದ್ರೇಜ್ ಕಬಟ್ ಮಲ್ಪುಂಡತ. ಅಂದು. ಅವು ಕಂಪನಿ ಬೇಲೆ ಮಲ್ತೊಂದಿತ್ತೆ. ಐಟು ಬೇಲೆಗಿತ್ತಾನ? ಅಂದ. ಬೊಕ ಐನು ಬಿಡ್ತು ಇಂಚು ಹತ್ತಿನ. ಇಂಚಿ ಬತ್ತನ್ ಬಂಡ ಯಾನುಂಜಿ 5 ಎಕರೆ ಜಾಗಗೆ ತೊನ್ನೆಟ್ಟುಲ್ಲೆ. ಹಾ ಹಾ. ಕೃಷಿತ್ತ ಜಾಗ. ಎಡ್ಡೆ ಎಡ್ಡೆ ವಿಷಯ ಮತ್ತ. ಅಣ್ಣ ಮಾತ್ರ ಒಂಜಿ ಇತ್ತೆದ ಕುಲ್ ಜಾಗಗೆ ನೋಡಿದ ಮಕ್ಕಳ ದಾಲ ಗೊತ್ತುಪುಜಿ ಅಂಡ ಎಂಕ್ ಸುರು ಕಲ್ಪೋಡು. ಇಂದು ಎಡ್ಡೆ, ಇಂದು ಎಡ್ಡೆ ಅಮ್ಮ ಪುಟ್ನ ಪಾತೆರನು ದಯಕಿಂದ ಕೇಂದ್ರ ನಮ್ಮ ಬೇಲೆ ಗೊತ್ತು ಚಂದ ಜಾಗ ತೆತ್ತದು ನಮ್ಮ ಇಟ್ಟು ಬೇಲೆ ಮಲ್ಪುನ ಇಂಚಿನ ಕರ್ಮನ. ನಂಕ ಆ ಬೇಲೆ ಗೊತ್ತು ಪೋಡ ಇಡ್ದು ಒಕ್ಕೈನ ಶುರು ಮಲ್ಪು. ಒಂಜಿ ರಡ್ ಮೂಜಿ ಕಡೆಟ್ಟು ತೂತೆ ಆನೆ. ಇಂಚಿನ? ಜಾಗ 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 ಕಂಡ ಉಂಡು. ಜಾಗ, ಆ ಕಂಡ ಇತ್ತಿನ ಜಾಗ ತೆತ್ತೋಣ. ಕಂಡ ಇತ್ತಿನ ಜಾಗ. ದಯಕಿಂದ ಕಂಡ ಕಂಡ ಮಲ್ತಿನ ಏರ್ಲ ಸೋಪುಜಿ ಹೊಯ್ ಹಾ ತೂಪುಣದಾನೆ ಓಪಣೆ. ಆತ. ಹೊಯ್ ಹೋಪ ಹೋಬ ಓಬ ಹವ ಹವ ಕೊರು. ಆಗಲೇ ಬಾ. ಆಗರು. ಭಾಷೆ ಐಕೊಂಡು ಈ ಭಾಷೆ ಜಿ ಅಂಚು ಬಾರ ಅಂಚು ಬಾ ಭಾಷೆ ಮತ್ತೆ ಗೋಪಾಲ್ ಬಾಡೆ. ಅಂಚತ್ತು ಅಣ್ಣ ಅಣ್ಣ. ಹಾ. ಇಂದು ಈತು ಮಲ್ಲ ಕಂಡ. ಹಾ. ನೆಟ್ ಏತು ಮುಡಿ ಅರಿಯಾಪು ನೆಟ್ಟು? ನೆಟ್ ಅವಕ್ಕೆ ಲೆಕ್ಕ ಉಂಡು, ಈತ ಬಾರಗಿ ಈತ ಕಲ ಸರಿ ಈ ಅಂಚು ಪೋ ಏನ್ ಪಂಪೆ ಬಾರ್ಸ್ತಾರ ಬಿಡು. ಏಪ ಕಲ್ಪು ಮಗ. ಆ, ಅಕ್ಲೇ ಪೋ ಗೊತ್ತು. ಪೋ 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 ಇಗೋ ಪೋ ಓಯ್. ಓ ಅಣ್ಣೆ, ನಮಸ್ಕಾರ. ದಪ್ಪುನ? ಓ. ದಪ್ಪುನ? ದಪ್ಪುನ ತ್ಯಾನ್ ಕಂಡೋರ್ ಜೈದಿನ್ ತೋಜ್ಜ ಕನ್ನಡ ಕದೀತ ಮರ ಎಂತ? ఏంది ಮಾರ್ರೆ? ಐಕ್ ಬೆಚ್ಚದದ? ದಪ್ಪುನ ತನ್ನ ಅಣ್ಣ ಕಣ್ಣು ಸಮಯ್ತಿನೇ ಟಾಂಡಿ. ನಮಸ್ಕಾರ. ದುಂಬು. ನಿಕುಲು ದಿನಲ ಬರ್ಬಾರ? ಸರಿ ಪೋ. ಏಜ್ ಇತ್ತಿನ ಮಾತ್ರ. ಹಾ, ಓಕೆ, ಯಾನ್ ಪೊಸತ್ತು ಪೊಸತ್ತು ಅಂದ ನಿಕಲ್ ನಲ್ಪ ಒಂಜಿ ಎಡ್ಡೆ ಒಂಜಿ 5 ಎಕರೆ ಜಾಗ ಉಂಡ ಇಂಚಿನ ಮಾರನ? ಓ ಬಾ ಹಾ ಬೋ. ಉಂದಿತ್ತೆ. ಹೋಗು. ಆ ನೀ ಕೊಯ್ಪು ನತಿ ಉಂಡು ಕೈ ಕೋರಲೈತೆ. ಹಾ ಬೋ ಜ ಬೋ. ಓ, ನಿಕಲ್ನ ಊರು ಮುಲ್ಪನೇನಾ? ಮುಲ್ಪನೆ ಮುಟ್ಟ ಮುಟ್ಟ. ಹೋಬಾ ಹೋಬಾ ಹೋಬಾ. ಏತು ಗಂಟೆ ಬರ್ಪಾರ ಕಾಂಡೆ? ಎಡ್ಮರೆಕ್ಕ ಎಡ್ಮರೆಕ್ ಬೇಗ ಎಡ್ಮರೆ ಹಿಡಿದು ಬೈಯಡು ನಾಲರೆ ಮುಟ್ಟ ಚಾ ಒಣಸು ಬರ ಕೊರ್ಪೇರತಿ. ಆ ಜನ ಇಂಚೆ ದಪ್ಪುನ. ಹಾ ಬೈ. ಎಡ್ಡೆ ಜನ ಗುರ್ತೊಂಡ ನಿರ್ನಿ. ಜಾನೆ ಬೋಯ್ದವ. ಕಲ್ಪರೆ ಬತ್ತೀನಿ. ವಾ. ಎಂಕ್ ನಿರ್ನಿ ಗೊತ್ತು, ಯಾನ್ ಕಲ್ಪರೆ ಬತ್ತೀನಿ. ಲೇ ಓಯ್ ಇಂಚುವಳ ಈ ಬೆಟ್ಟ ಗಂಟೆವಳ ನಿನ್ನಾಣಿತ್ತ ಈ ಕಲ್ಪೆರ ಹತ್ತಿನ ಎಂದಿನ ಹೋಯ್ತ್ರಿ ಉಂದಾವ್ ಉಂದಾವ್. ಅತ್ತೆ ಅವು ಯಾನ್. ಈ ಅವಳ್ದ ತಯ್ಯಾರ ಹೋಗ್ತೀನಿ. ಅತ್ತೆ ಅಕಲ್. ಕೊಂಜಲ್ಲ ಎಂಚಿನ ಮಾತೀರ? ಆರು ಲೆತ್ತೀನಿ ನಾನು. ಈ ಮುಲ್ಪ ಇಂಚಿನಕ್. ಆರು ಒಂಚೂರು ಲೆತ್ತೀನಿ, ಕೈ ಕೋರ್ಲೆ ಒಣದು. ಈ ಕೈ ಕೊರಿ ತಿಕ್ಕಿನ ಪೊಂಜೋಲೆ ಪೂರ ಕೈ ಕೊರ್ಪಣ ಇಂಜುವಲ ಇಂಜುವಲ ನಿನ್ನ ಅಮ್ಮಡ ಇಂಕ ಪಿರ ತಿರುಗಿದ ಪಾತೇರನ ಯಾನ್ ಪಾತೇರನ ಕೇಳಿದು ಎಂಚಿನ ಪೊಂಜೋಲೆ ಎಂಚಿನ ಮಾತೇರ ಉಂಟಾಳು ಇಯೋಡ ಅಪ್ಪಡೆ ಉಂಟು ನಿನ್ನ ಲೆಕ್ಕನೆ ಭಾಷೆ ಇಟ್ಟು ಮರಲಾ. ಇನ್ನು ಈರ್ನ ಅಸಿಸ್ಟೆಂಟಾ? ಓ. ಅಸಿಸ್ಟೆಂಟಾ? ಅಸಿಸ್ಟೆಂಟ್ ಹತ್ತು ಮಾರೆ ಆಯಲ ನಮ್ಮ ಒಟ್ಟಿಗೆ ಉಪ್ಪುಣೆ. ಅರೇಕ್ಲ ಈರ್ನಂಚನೆ ಗೊತ್ತುಂಡ ನೆತ್ತ ಬಗ್ಗೆ? ఆయన సొంత కండ ఆమె ఉండు ಆಯ ಮುಲ್ಪ ಅಕಲ್ನೆ ಕಾಣಕ ಎಂಕ್ಲು ಪಾಪ. ಆ, ಆ. ನೆಟ್ಟು ಮಾತ್ರ ಈ ಬೇಲೆ ಈ ವೃತ್ತಿ ಉಂಡತ್ತ. ನಮ್ಮ ಬೊಕ್ಕೋರಿ ಉಪಕಾರ ಮಲ್ತನ ಅಕಲ್ ನಂಗೆ ಉಪಕಾರ ಮಲ್ತಿಲೆಕ್ಕ. ನಮ್ಮ ಅಕಲ್ನ ಗಂಡೋಡು ಕೈ ಒಂದು ಪುನಃ ನಮ್ಮ ಅಲ್ಪ ಕೆಲಸ ಹೋಗ್ಬೋದು. ನಮ್ಮ ಗಂಡೋಗು ನನ್ನ ಅಕಲ್ ಬರ್ಪೇರು ಅಂಚ ಅದು ಇಚ್ಚಿಂದ ಇತ್ತೆ ದಾದ ಮಲ್ತೇರ್ಕೆಂಡ ಬೇತಲ್ ಪಡ್ದು ಜನಗಡ ಪೇರು ಲಾರಿಟ್ ಕಾಣ್ತದೆ. ಗಟ್ಟೊಡ್ದು. ಅವತ್ತು ಗಟ್ಟ ಅಂದತ್ ಪನ್ಪುಣಕ್ಕೆ ಏನು ಎಪ್ಪಳ ಪ್ರಾಯತಕಲ್ ಪನ್ಪುಣ ಏನು ಸುರುಕೇ ನೋಡು. ಐದು ಬೊಕ್ಕ ಸುರುಕು ಸುರು ಜಬ ಕೊರೊಂದು ಬೋಪುನತ್ತು ಪ್ರಾಯತಕ್ಲೆ ಮರ್ಯಾದೆ ಕೊರ್ರೆ ಗೊತ್ತು ನಿಕಲೆ ಕಿಲಾಸಡ್ ಎಂಚಿನ ಕಲ್ಪತೀನಿ ಸಾರ್ ಕರ್ಮನ. ಎರುಕುಲ್ನ ಪುದರೆಂಚಿನ? ಒಂಜಿ ಬೊಲ್ಲೆ ಬೊಕೊಂಜಿ ಕಾಲೆ ದಾಯಗ್ ನಿಕ್ ಐತ ಪುದರ್ ಬತ್ತೊಂದು ಆದಾರಂಡು. ಅತ್ ಎನ್ನ ಅಜ್ಜರ್ನವುಲ್ಲ ಅಂಚೆನೆ ಇತ್ತೆರ್ ಕಾಲೆ ಬೊಲ್ಲೆ ಪೂರ ಪೂರೆ ಕ್ಲಾಸ್ ಒಂಜೇ ಪುದರ್ ದೀಪಿನ. ಒಂಜೇ ಪುದರ್ ಅತ್ತ, ಗಂಗೆ ಗೌರಿ ಬೇತೆ ಬೇತೆ ಉಂಡು ಮತ. ಐನು ಮತ ನಮಕ್ ಪುದರ್ ಅವು ಮೋಕ್ಯರ್ ದೀಪುಂಡು. ಪಸುಕುಲೆಗ್ ಐತ ಪುದರ್ ಗೊತ್ತಿತ್ತನ ನಮ್ಮ ಪಲ್ಲೆಕ ರಪ್ಪಗೆ ಉಂಡು. ಪಕ್ಕ ಒಂಜಿ ಪರ್ನಿ ಬೆಟ್ಟಿಗೆ ಆ ನಮ್ಮ ನರಮನ್ ನಿಲ್ಕು ತೂಪುಜೇರ ಅಂಜೆ ನಿಕ್ಕದಾನೆ. ಅತ್ತೆ ಈ ಬರ್ಸೋಕ್ಲ ಇಂಚಿನ ಬೆಗರ್ ನೀ. ಅವು ನಿಕ್ಕ ಪೋಕಲ ಅವು ಬೇಕಾದ ಅತ್ತವು ಅವು ಪಂಡ ನಿನ್ನ ಜೀವದ ಉಲ ಈ ಬೇಗಾರು ಪೋತಿನೇ ಇಜ್ಜಿ. ಈ ಅದಿರ್ತು ಬೇಲೆ ಅನ್ಪುಗೆ ಅಪ್ಪ ತನ್ನಾತಿಗೆ ಜೀವದ ಬೇಗಾರು ಹೋಗು ಜೀವ ಅದಿರೋಡಿ ಅಪ್ಪಳ ಅದಿರ್ತು ಬೇಲೆ ಮಲ್ತನ ಮಾತ್ರ ಮತ್ತೆ ತುಲ್ಲ ಜೋಕುಲ್ತಲ್ಲ ಅವ ಜೋಕುಲ್ತಲ್ಲ ಕಂಡೋಡು ಏತ್ ಪೊರ್ಲು ಬೇಲೆ ಅಲ್ಪ. ಏ ಜೋಕುಲೆ ಶಾಲೇಜಾ? ಶಾಲೇಜಾ? ಜೋಕ್ಲೆಗೆ ಸಾಲೆ ರಜೆ ಕೊಡ್ತೀನಿ ಆತ. They. ಜೋಕ್ಲೆ ರಜೆ ಕೊರ್ನ ಭಾರಿ ಅಡ್ಡ ಅಂತ ನೇ ಲೋಕನಾಥ ನಾವು ಮೇಗೊಂಜಿ ಕೊಟ್ಟು ಕೊರಿಯ ಎಕ್ಕಾಡ್ದಿಂಚಿ ಅಂಚಿಂಚಿ ಬಲಿ ಬರ್ಪಿ ಬೇ ದುರ್ದ ಲೆಕ್ಕ. ಅತ್ ಮುಕುಲೋಲ್ ಪೋಯಿರಿ. ಏರು ಅಕ್ಲು ಪೂರ ಪೋಯರು ತೋಟಲಿ ಕಲ್ಪ ನಡ್ಪುಣ. ಅಂಚಿ ಪೋಯಿರ. ನಿನ್ನ ಲೆಕ್ಕ ಉಂತೋ ತೂಪೇರ ಮತ್ತ. ಅಂಚೆ ಮುಲ್ಪನೆ ಇತ್ತೇರು ಮುಲ್ಪ ಅರ್ಧ ಬೇಲೆ ಬಿಡ್ದು ಓಡೆ ಪೋಯಿರು. ಅರ್ಧ ಬೇಲೆ ಎತ್ತು ಅಕ್ಲು ಬೇಲೆ ಮಲ್ತೊಂದಿಲ್ಲ ರವ ಅಲ್ಪ ನಡ್ಪುಣವ. ಓ ಮುಲ್ಪ ಕೊಯ್ಪುನ ಅಲ್ಪ ನಡ್ಪುನ ಅದೇ. ಹಾ ಬೇ ಅರ್ತದ ಅವಡು ಅರ್ತದ ಆಯ್ಬೆಟ್ಟಿಗೆ ಅಕ್ಲು ನಡ್ಪುಣೆ. ಲೋಕನಾಥ್ ಏರವು. ಲೋಕನಾಥ್ ಅಕ್ಲು ಮಿತ್ತಿಲ್ಲ. ಮುಲ್ಪದಾನೆ. ಮುಲ್ಪದಾನೆ ತಾನೆ ಆಗಲ ಕಂಡೋಂಡು ಈ ತೂಯರೆ ಇಂದಾ ಈ ತೂನಾಗ ಎನ್ನು ಆ ಕೃಷಿ ಮಲ್ಪುನಕ್ಲು ಮತ್ತೆ ಇಂಚ ಅಂದು ಇಂಚತ್ತು ಎಂಕಲ ಪಿದಾಯಿ ಪೋನಾಗ ಎಂಕಲ ತುತ್ತಾಯ್ತ ತುಂಡ ಈ ಮಗ್ರ. ಅಂದ. ಹಾ ಅಂಚ ಪೊರ್ಲುಳ್ಳೇರಿ ಇತ್ತ ತೂನಾಗ ಮತ್ತ ಮಣ್ಣು ಗತ್ತ ಈ ಮಣ್ಣುದ ನಮ್ಮ ಮೇಯ್ಕೆ ಪತ್ತುಂದುಲ ಆ ತೆಡ್ಡೆ ನಮ್ಮ ಜೀವಗು. ಎನ್ನ ಸರಿ ಉಂಡತ? ನಿನ್ನ ಸರಿ ಉಂಡ ಅಜ್ಜ ಅಂದ್ ಎಂಡ ಅಂಚಿನಕ್ಕೆ ನೀ ಡಾಕ್ಟರ್ ನಲ್ಪತ್ತೊಚ್ಚಿಪೋವು. ಅಂಚೆ ಉಂದು. ವಾಸಿ ಕುಂಡು ಎಂಕಾನೆ ಹೊತ್ತು. ಉಂದು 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 ಕುಂಟು ಕುಂಟು. ಉಂಟ ಕುಂಟು ಕುರೆ ಓಡು ಕುರೆ ಅಂಡ ಎಟ್ಟೆ ಆಪುಂಡು. ಇಜಪ್ಪ. ಕುರೆ ಆತಿ ಜತ್ತ. ಕುರೆ ಇತ್ತೆ ನುಂಗುಜಿ ಬರ್ಸೋಕ್ ನುಂಗುಜಿ ಅರ್ಧ ಬಂಡ. ಓ ನಿಂಡು ಒಂಜೆ ಜೋಡು ಉಪ್ಪುನ ಎಕಾರ್ ತಿಂಚ ಇಂಚ ದೆಪ್ಪು ಐಕೆ ಪಾಡು ಇಂಚ ದೆಪ್ಪು ಐಕೆ ಪಾಡು. ಅಂಚೆ ತಾವು. ಈ ಕಲ್ತದಾನಗ ಮರೆ ಕಂಡಪುರ ಪೋಪುಂಡ ನೇಚ ಕಂಡ ಒಪ್ಪು ಸೇರು ನಾವು ಅದ. ಎಂಕ್ ಒಂಚೂರು ನೇಜೆ ನಡ್ರೆಲ್ಲ ಕಲ್ಪೋಡು. ನಡ್ರೆ ಕಲ್ಪೋಡು ನನ್ನ ಪುಂಜೋಲು ಬಗ್ಗು ತಿಂಚ ಬೇಲಾಣ್ ಪೋಯಿರತ್ತ ಐನ್ ತೋಡು ಏತ್ ಸರಿ ಬಗ್ಗುವೇರು ಅತೇ ಸರಿ ಲಕ್ಕುವೇರು ಸರಿ ಬಗ್ಗುವೇರು ಅತೇ ಸರಿ ಲಕ್ಕುವೇರು ಐನು ಕಲ್ಪೋಡು ಸೊಂಟೋಡು ಬಲಬೋಡು ತೋಜುನ ಪುಂಜೋಲು ಪಾಪ ಒಂಜಿ ಪುಲ್ಲ ಕಾಂಡ ಬತ್ತದು ಈ ಬೇಲಾಣ್ ಪೋಯಿರು ಅಂಚ ದಾದೆ ಓ ಪಚ್ಚಿರ ಹೋಳು ಯಾನು ಕಟ್ಟೊಂದು ಬೈತೇನ ಅಲ್ಪ ಪೋಡು ಅಲ್ಲ ಅಲ್ಪ ಪುಣಿಟುಂಡು ಅಲ್ಪ ತರ ಇಟ್ಟು ತೆತ್ತೋನವಳು ಲಕ್ಕ ಲಕ್ಕ ಎರು ಬೋಡ ಅಂಚಿ ಆ ಎರು ಬೋಣಗ ಒಂದು ಒಂಜಿ ಗೋಣೆ ಬತ್ತು ನಡು ಟುಂತಿ ಲೆಕ್ಕ ಮಾರಿದ ಮತ್ತೆ ಅಂಚಿ ಬಾವು. ಅಂದಿ ಚಾವತ್ತು ನವಣದು. ಆ ಗುಲಾಬಿ ಬಲೆ ಮೋಲ ಎಲ್ಲ ಕುಂಟು ಹೊಡೆ ತೆರ್ಪುವ ನಿಕಾಯಿನ್ ತೆರ್ತದ ಕಟ್ಟೊಂದೇ ಬಾರಿ ಮತಕಾರಿ ಬರ್ತದೆ ಮೊಲೆ. ಮೆಲ್ಲ ಹ್ಞೂ ಮೋಲ ಅಲ್ಲ ಓಬಾಯನ ಹೊಡೆದಿ. ಹಾ ಒಂದು ಪೆಲಕೈದ ಗಟ್ಟಿ ಇಜ್ಜ. ಓ ನು ಗಟ್ಟಿ ಅತ್ತು ಒಂದು ಐದು ಗಟ್ಟಿ ಉಂಡು ತಿನ್ಪಣ. ಇಂಚೆ ತೈತ. ಪಕ್ಕ ಇಂಚಿನ ಬಗುಳ್ನಿ ಆಯ್ ಆಯ್ ಗಟ್ಟಿ ಹಾ ಮೊಲ್ಲ ಇಲ್ಲ ಇತ್ತಿನ ಅತ್ ಗಟ್ಟಿ ಬೇತೆ ಒಳ್ಳಜ್ಜಿ. ಓಲು. ಈ ಚಾಮೈ ಕೊರ ಆಯ್ಡ ಮರ್ಲಟ ಬಾತೇರ್ ನಾನು ನನ್ನ ಬೇಲೆ ಉಂಟು ಸುಮಾರು ಮಾತೇರೆ ಕೊರ ಆ ಪುಂಜೊಳ್ಳು ನೇ ಸರಸ ನಾ ಚಾವ ಇದ್ರವ. ಅಲ್ಲ ಕಾಂಡೆ ಒಂಜಿ ಸರಿಟ್ಟು ಚಾ ಬರ್ತದೆ. ಕಾಂಡೆ ಸರಿಟ್ಟು ಚಾ ಬರ್ತದೆ. ದೇವಾ ನಟುನ ಪುಟ್ಟದೆ ಇಂಕ ಅಂದಾಜ ಪೂಜೆಯ ಮಾತ ಮೂಲೆ ಓಡಿಯೋ ಮ್ಯಾಗ ಬರ್ತದೆ. ಹಾ ಮೂಲೆ ಹೆಚ್ಚಿನಾಗ್ಲಿಲ್ಲ ಮಾತೇರಲ್ಲ ಇಲ್ಲಡೆ ಗೇಲೆ ಪುಣ್ಯ ಸಾವು ಇಂಕ ಅಂದಾಜ. ಇನ್ನು ಲೇಟ್ ಆಂಡ ಚಾ. ಓ ಯಾವ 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 ಯಾವ. ಇಂದಾ ಇಂದು ಕೊರ್ಪ ಅಲ್ಲೇ ಸರಸು ಕೊರ್ಪು ಇಂದಾ ಮಧ್ಯಾಹ್ನಕ್ಕೂ ದಾತ ಐತೆ ದಾದ ಅಂತೆ. ಮಧ್ಯಾಹ್ನಗು ಓ ಪಣಚಿ ಪಣಚಿ ನನ್ನ ಒಮ್ಮೆ ಮಧ್ಯಾಹ್ನ ಇಲ್ಲಡೆ ಪೋವ ಅವ ಮಧ್ಯಾಹ್ನ ಕೋರಿಯ ದಾದಾನ ಬೇತ ಇಂಚಿನ ಮನ್ಪೆರ ಬನ್ನಿಯ ತೇವುದ ಇಂಚಿನ ಮನ್ಪೆರ ತೇವುದಾಳ ಪೆಲ್ತಾರಿ ಬಾರ್ದು ಮನ್ಪೆರ ಬಣ್ಣ ಅದು ಎಡ್ಡೆ ಆಪ್ಲು ಅವು ಬಣ್ಣ ಅವ ಅಲ್ಲ ಮೋಲಿ ಜಲ ಗಿರ್ಜ ಜಲ. ಹಾಂ ಒಂದು ಪೆಲಕೈದ ಗಟ್ಟಿ. ನಿನ್ನ ಕಡೇತ ಆಸೆನ ಪೆಲಕಾಯ್ದ ಗಟ್ಟಿ ನನ್ನ ಈ ಬದುಕು ಜನ ಪೆಲಕಾಯಿ ಆಪಲ ನೀರು ಬೂರ ಶುರು ಆಯಿ ಬೊಕ್ಕ ಪೆಲಕಾಯ್ದ ಅಡ್ಡೆ ಮತ್ತೆ ತಿನ್ಪುಣ ಕಮ್ಮಲ್ಪು ಸುರು ಸುರುತ ಪೆಲಕಾಯಿ ಬತ್ತ ಅವು ಎಡ್ಡೆ ಇತ್ತೆ ನೀರು ಬೂರ್ದು ಚಪ್ಪೆ ಆಪು. ಅದು ನಮ್ಮ ಎಲ್ಲಿ ಉಪ್ಪುನಾಗ ಕೊರೊಂದಿತ್ತೇರಿ ಇಂಚೆ ನೇಜಿ ನನ್ನಾಗ. ಓಲು ಇಲ್ಲ. ಮೂಲ ಅಲ್ಪ ಅಲ್ಪ. ಅಂಚ ಪುಂಡಿ ಮಾತ ಕೊರೊಂತೇರಿ ಇಂದು ಇತ್ತೆ ಕಮ್ಮಿ ಆತನು. ಪುಂಡಿ ಬಜಿಲ್ ದಾಲ ಇಜ್ಜಿ. ಪುಂಡಿ ಬಜಿಲ್ ಇಜ್ಜಿ. ಇತ್ತೆ ಬಜಿಲ್ ಮಲ್ಪುನಕ್ಲೆ ಕಮ್ಮಿಗೆ ಮೇಡ. ನೆಟ್ ಒಟ್ಟುಗೆ ಏತ್? 1 ಕಿಲೋ ಉಪ್ಪುಂಡ? ಒಟ್ಟುಗೆ ಏತ್ ಉಪ್ಪುಂಡು ಇಂಚ ಅತ್ತ ಅಂಚತ್ತು ನಮ್ಮ ಕಟ್ಟೋಡ. ಎಂಚಿನ ಪದ್ಪೆ ಸೊಪ್ಪುನಿಗೆ 1 ಕಿಲೋ ಇತ್ತು. ನಾನು ಎಂಚಿನ ಮರಲೇ ಆಡಿತ್ತು. ಅವು ಕಿಲೋತ್ತ ಲೆಕ್ಕನ. ಎಂಚವು? ಅವು ಕಿಲೋ ದಾಳೈತಿ. ಅವು ಪೂರ ಒಂಜೆ, ಅವು ನಡೊಂದು ಪೋಪುನಿ. ಅಣ್ಣ, ಅತಿ ಈ ಕಂಡೋಡು ಇಂಚಿನ ಪೆಜ್ಜುವೆರಿಗೆ ತಮ್ಮಲ್ಪ ಅವು. ಪೆಜ್ಜುನಿ ಅತ್ತು ಮರ, ಪೆಜ್ಜುನಿ ಎಂಚಿನ ಮಣ್ಣ ಪೆಜ್ಜುನಿ. ನಡ್ತೆ ನಡ್ತೆ ಆಪುಂಡು ಕಂಡೋಡು. ನರ್ತೆ. ಕಂಡ ನಡ್ತೆದ ಅವು ಎಡ್ಡೆ ಕಂಡ ಅಂದಾಂಡ. ಆ ನಡ್ತೆ ಬಾರಿ ಎಡ್ಡೆ. ಅವು ಜುವ ಉಪ್ಪುಂಡತ್ತ ಇನ್ನು ಕೊಣದಿಲ್ಲಲ್ಲಿ ಮರುವ ಇಜ್ಜ. ಆ ಮರುವಾಯ್ದ ಲೆಕ್ಕನೆ ಅವು ಒಂಜಿ ಬೇತೆ ಮರುವಾಯಿ ನಮಕ್ ತುದೆ ಟೀಕುಂಡು. ಉಂದು ಕಂಡೋಡು ತಿಕ್ಕು ನರ್ತೆ. ಮೀನ್ ಮೀನ್ ದಲ್ಕ. ಮೀನ್ದ ಲೆಕ್ಕನೆ ಅವು ಪರತೊಂದು ಪೋಪುಂಡು. ಐನು ವಾ ಒಯ್ಟು ಮುಚ್ಚಿದಿಂಡಲ್ಲ, ಐಕ್ ಬಾಯಿ ಮುಚ್ಚಿದ್ದಿ ಓಡು ಇಜ್ಜಿಂದಂಡ ಅವು ಪರತದು ಕಾಂಡೆ ಪೋನಾಗ ಜಾಲ್ಡು ಉಪ್ಪುಂಡು ಅವು. ಓ, ಅಂಚ. ರಾತ್ರಿ ಇಲ್ಲ ತೋಳೆ ಕಂತಿಂಡ ಕಾಂಡೆ ಜಾಲ್ಡು ಉಪ್ಪುಂಡು, ಅಂಚ ಆಪುಂಡು. ಇತ್ತೆ ಮುಕ್ಕುಲು ನಡ್ರೆ ಶುರು ಮಲ್ತಿರತ್ತ? ಅಂದಂದು. ಒಂಜಿ ಏತ್ ಟೈಮ್ ತಾಗುಂಡ ಐಕ್ ಬಾರು ಪೂರ ಬರ್ರೆ? ಬಾರು? ಫಸಲ್ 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 ಬರ್ರೆ. ಫಸಲ್ ಬರಿಯರ ಐತ ಪೊರ್ತುಂದೆ ಉಂಡು ಮಾರೆ. ಅವು ಇನಿ ಪಾಡ್ದು ಎಲ್ಲ ದೆಪ್ಪುನತ್ತವು. ಇತ್ತ ಕೈ ಹೊರ ಪಾಡ್ನತ್ತ ಬಿತ್ತು ಪಾಡ್ನತ್ತ, ಬಿತ್ತು ಪಾಡ್ದು ಕೈ ಆಪು. ಐನು ಕೈನ್ ಹೊರ ದೆತ್ತದು ಪಿರ ಕಂಡೋಗು ಕಂಡ ದತ್ತದು ನಡ್ಪುಣೆ ನಡ್ದಾಯ್ ಬೊಕ್ಕ ಇಟ್ಟು ಫಸಲ್ ಬರ್ಪುಣೆ. ಅವು ಬಣ್ಣ ಕಂಚಿಂಚಿ ಬಣ್ಣದ 3 ತಿಂಗಳು ಮುಟ್ಟ ಮುಟ್ಟ ಪೋಪುಂಡು ಅಂಚೆ. ಅವು ಹೊರ ಬತ್ತಿ ಬೊಕ್ಕ ಅವು ಪೊಸಾರಿ ಬನ್ನಾಗ ಬಾರಿ ಗಮ್ಮತ್ ಮಲ್ಪಿರತ್ತ. ಹೊಸ ಪೊಸಾರಿ ತಗ ಮತ್ತುಂಡು. ಅವು ಮಾತ್ರ ಕೇನು. ಐಕೆ ಏನೋ ಲೆಪ್ಪು ಬರತ್ತ. ನಿನ್ನಿಂದ ತೂರ್ದ ಕ್ಲಿಯರ್ ಮತ್ತೆ ಆಯ್ತ ಚಾಕ್ರಿ ಮಲ್ದೇರಿ ಆಗಲೇ ಮಾತೆರೆಲ್ಲ ಲೆಪ್ಪೇರುಂಡು. ಅವು ಅತ್ತಂದ ಊರ್ ದಾಖಲೆ ಎತ್ತು ಮುಟ್ಟ ಮುಟ್ಟ ದಾಖಲೆ ಮತ್ತೆ ಒಣತು ವರ್ಪುಣ ಕ್ರಮ ಉಂಟು. ಕೋರಿ ಬರ ಉಪ್ಪುಂಡತ. ಪೊಸಾರಿಕ್ಕು ಕೋರಿ ಮಲ್ಪುಣೆ ವಾ ಎಂಚಿ ದರಿದ್ರ ಬತ್ತಿನ ಕೋರಿ. ಪೊಸಾರಿಕ್ ಅತ್ತ ಮಲ್ಪುಣಿ. ಪೊಸಾರಿಕ್ ಖಾಲಿ ತರಕಾರಿ ಒಣಸು ಅಂಡ ಆತ ಪೊರ್ಲುದ ಒಟ್ಟು ಕುಳಿದು ಉಣ್ಪತುಲ. ಅವು ನಿನ್ನ ಕೋರ್ದ ಒಣಸ್ತಲ ಕಾಪುಜಿ ಆತ ನಿರ್ಮಲದ ಒಣಸು. ಪೊಸತ್ ಫಸಲ್ ಬರ್ಪುಂಡತ. ಅನ್ನನ್. ಅವು ಪೊಸತ್ ಫಸಲ್ ಬರ್ತೀನಿ ಬೊಕ್ಕ ಪೂರ ಜನ ಬೇಲೆ ಮಲ್ತಿನ ಕಲೆ ಕೊರ್ಪೇರ್ಗೆ ಅತ್ತ ಒಂಜೊಂಜಿ ಮುಡಿ. ಒಂಜೊಂಜಿ ಮುಡಿ, ಒಂಜೊಂಜಿ ಮುಡಿ ಕೊರ್ತು ಬೊಕ್ಕ ಕಣ್ಣ ಮಲ್ತಿನೇ ನಟುನ. ಒಂಜೊಂಜಿ ಮುಡಿಯಿಂದತ್ತು ಒಂಜಿ ಲೆಕ್ಕ ಉಂಡು. ಒಂಜಿ ಈತ್ ಸೇರು ಇಂಚ ಮತ್ತೆ ಅರಿ ಕೊರ್ಪುನವು. ಪೂರ ಜನ. ಪೂರ ಜನಕ್ಕಲ್ಲ ದಯಬಂಡ ಏರ್ ಚಾಕ್ರಿ ಮಲ್ತೀರ ಅಕ್ಲೆ ಮಾತೆರೆಗ್ಲು ಉಂಡು ವೇಳೆ. ಎಂಕ್ಲ ತಿಕ್ಕೊಂಡತ. ಮಾತೆರೆಗ್ಲ ಇಲ್ಲ ಇತ್ತಂದಣ್ಣ ಉಂಡು ಇಜ್ಜಂದಣ್ಣ ನಿನ್ನ ಇಲ್ಲಡೆ ಕಂತು ಕೊರ್ಪುನ ಕ್ರಮ ಅಜ್ಜಿ ಅಂಚ. ಇಲ್ಲಡೆ ಕೊಣತು ಕೊರ್ಪುನ ಕ್ರಮ ಉಂಡು. ಏರೆಗ್ ಎಣ್ಣ ಜೋಕ್ಲೆಗ್ ಎಣ್ಣ ಪುಲ್ಲೆ ಅಗ್ಲು ಮತ್ತೆ ಬೇತೆ ಬೇತೆ ಅಲ್ಪ ಉಲ್ಲೇರತ್ತ ಅಕ್ಲೆಗ್ ಅಕ್ಲು ಬತ್ತದುಲ ಕೊಣಪೇರು. ದಯಗಂದಿಗೆ ಒಂಜಿ ಬಾಂಧವ್ಯ ಕಡೆ ಮುಟ್ಟ ಒರಿಯುನಿ. ಯಾಪಲ ಜೋಕುಲು ವಾ ಊರು ಡುಪ್ಪಾಡು ಬೊಂಬಾಯಿ ಡುಪ್ಪುನಗಲ ಅರಿ ಕೊಣಪೇರು ಮುಳ್ತುರ್ದು. ದಯಗಂದಿಗೆ ಅವಳು ತಿಕ್ಕುಜಿಂದತ್ತು ಉಂದು ಎಂಕಲ್ನ ಕಂಡೊಡ ಆಯ್ನಾರಿ ತುಳ. ಪೂರ ಅಕಲೆ ಕೊರಂಡ ಇರೇದಾಲ ಉರಿ ಯೂಜಿ ಬೊಕ್ಕ ಮಾರ್ರೆ. ಎಂಕ್ಲೆ ಒರಿ ಉಂಡು ಮಾರೆ. ಪೂರೆಲ್ಲ ಹೊರಣ್ಣ ತಿನ್ನಿಯರ ಆಪುಂಡ ನಂಗೆ ಏತು ಬೋಡು ಆತೆ ತಿನ್ನಿಯರ ತಾಪುಣಿ. ಈ ಮೂಜಿ ಬೊರ್ತು ಎಂಕ್ಲು ಇತ್ತೆ ದುಂಬು ದುಂಬು ದಾಕ್ಲು ಮೂಜಿ ಬೊರ್ತು ನಾಲ್ ಬೊರ್ತುಲ ಗಂಜಿ ಉಣ್ಣೊಂದೇ ಇತ್ತೇರು. ಇತ್ತೆ ಪೂರ ಪೊರ್ತು ಗಂಜಿ ಉಣ್ಪೇರ, ರಡ್ಡೇ ಪೊರ್ತು ಇನ್ಪುಣಿ. ಅಪ್ಪಗ ಅರಿ ಹೆಚ್ಚಾಪುಂಡತ್ತ ಇನ್ನು ಮಾತ ಕೊರ್ಪುನೇನು ಮಾತ ಕೊರಿ ಬೊಕ್ಕ ಎಂಕ್ಲ ಐನ್ ಒರಿದಿನೇನು ಅಂಗಡಿ ಕೊರ್ಪುಣಿ. ದಯಗಂದಿಗೆ ಖಾಲಿ ಅರಿಟು ದಿನ ದೆಪ್ಪೆರ ಆಪುಂಡ. ಆವಾಬ್ ಜವಾಬ್. ಬೋಡ್ತಿನ ಮತ್ತ ಮಸಾಲಾ ಹೊಡ್ಚ ಐನು ಪೂರ ಕಣ ಹೊಡುಂದಾಂಡ ದುಡ್ಡು ಹೊಲ್ತು. ಐನು ದುಡ್ಡು ಹೊರಡುಂದಾಂಡ ಈ ಅರಿನ ಅಂಗಡಿಗೆ ಮಾರ್ದು ಐಟು ದುಡ್ಡು ಕಣ. ಅದು ಹೊರ ಒಂದು ನಮ್ಮ ಬೇಲೆ ಆಯಿ ಬೊಕ್ಕ ಬೊಕ್ಕ ಈ ಎರುಕುಲೆಗದಲ್ಲ ಬೇಲೆ ಜೊತೆ ಸಂಬರಿಂಚ ಬೊಕ್ಕ. ಎರುನು ಬೊಕ್ಕ ದಕ್ಕುಂಡು ಎಂಚಿನ ಬಾತಿರುವೆ ನಯ. ಇತ್ತೆ ದೊರದ ಕಂಡದ ಮತ್ತ ಎರುಕುಲೇನ ಬೇಲೆ ಆಂಡತ್ತ ಐದು ಬೊಕ್ಕ ಎರುಕುಲೇನು ಇದೆಟ್ ಕರ್ತದು ಎಂಚ ದುಂಬೈಕ್ ಮತ್ತ ಬಜಿರು ವಾಡೊಂತುಂಡು ಅಂಚನೇ ಪಾಡೋಡು. ಅರ್ಕಂಜಿ ದೀಪುನ ಬತ್ತು ನಾವು ಪೂರ ತೂವ ನೋಡು. ಯಾಕಂದ್ರೆ ಅವು ಬೊಕ್ಕ ಪಿರ ಕಂಡದ ಬೇಲೆ ಅನ್ಪುನಾಗ ಅವು ಬೊಡ್ಚ. ಖರ್ಚು ಜಾಸ್ತಿ ಉಂಡು. ಪಕ್ಕ ಎರುಕುಲೇನು ಸಾಂಕುನ ಆತು ಸುಲಭದ ಬೇಲೆ ಅತ್ತವು. ಎರುಕುಲು ಇತ್ತನೇ ಒಂಜಿ ದನಿ ಎಂದು ಬನೋಲಿ. ಈ ಕಂಬಳದ ಎರು ಬೊಕ್ಕನೆತ್ತ ಎರು ಬೇತೆ ಬೇತೆ ಅತಿ ಅವು. ವ್ಯತ್ಯಾಸలు ಉಂಡು ಅಂಡ ಒಂದು ಪನೀತಿ ಎಲ್ಲಿ ಅವು ಪನೀತಿ ಮಲ್ಲ ಬಂಡ ಐಕ್ ಐನು ಸಾಂಕುನ ರೀತಿಯೇ ಬೇತೆ ಏನು ಸಾಂಕುನ. ಮತ್ತೆ ಎರುಗುಲ ಬೇಕಾ? How are you? ಜಕ್ಕ ಮದಿನ ಅದೇ. ಲೇ, ಎಲ್ಲೆ ಮೂಲು ಬೇಲೆ ಉಂತ ಹುಡುಗೆ ಮಿತ್ತದಾಕ್ಲೆಗ್ ಅರ್ಜೆಂಟ್ ಉಂಡುಗೆ ಪನೋಡಾಕ್ಲೆಡ. ಹಾಕಲಿ ಪಂತೆ ಓ ಬೇಡ ಮತ್ತ. ಪಂದ್ ಕಡೆ. ನಿನ್ನ ಕಂಡ ನಾನು ಪಂಡ್ರೆ ಪಂತಿನ ತೋ ಬೇಡ. ಓ ದೇವಾ. ಹಾಗೆ ಹಾಗೆ ನಿನ್ನೊಟ್ಟಿಗೆ ಮತ್ತೆ ಸೇಲೆ ಮಾತೆರ ಪುಡ್ಸತ್ತುಂಡು. ಐನು ಬೋತ ಅಲ್ಪ ಪಣಿಯರ ಪುಡ್ಸತ್ತು ಜನ ಯಾನ್ ಹೊರ ನೇತ ಕಂಡದ ಬೇಲೆ ಮುಗಿಂದ ಬೊಕ್ಕ ರಗಾಲೆ ಇಜ್ಜ ತಂದೇನ್ತೀನಿ. ಬೊಕಾರ ಅರ್ಜೆಂಟ್ ಪಂಡೇರತ್ತೈತೆ. ಜನಕ್ಕೆ ದಾನೆ ಆತು ಒಂಜಿ ಇಂದು. ಯಾನ್ ಪನೋಡಬಹುದು. ಈ ಪಣ್ಣು ಒಂಜಿ ಇಂದೊಂಜಿ ಆವಡು ಒಂತೆ ತಪ್ಪುಣಿ ಜೋಕುಲು ಮತ್ತೆ ಇತ್ತ ಪ್ರಾಜೆಕ್ಟ್ ಉಲ್ಲ ಬೇಗ ಆಪುಂಡತ್ತ. ಒಂಜಿ ವಾರೋಡು ಪೂರ ಕಲ್ಪಲಿ ನೆಡ್ದು ಬೊಕ್ಕ ಇಂಚಿನ ಬೇಲೆ ಉಂಡು ದಾಲ ಬೇಲೆ ಇಜ್ಜದ ಮುಲ್ಪ ಅಲ್ಲಿ ಆಂಡು. ಬೇಲೆ? ನಡ್ದು ಪೂರ ನಡ್ದು ಪೂರ ಆಂಡು ನನ್ನ ಇಂಚಿನ ಬೇಲೆ. ಓ ದೇವಾ, ಇಂದಾ ಈ ಬೇಲೆ ಇತ್ತೆ ನಡ್ದಾಪುಣು ಮಾತ್ರ ನಡ್ದಾ ಇಡ್ಬೇಕಾದ ಕಲೆ ಬರ್ಪುಂಡು. ಐನು ದೆಪ್ಪೆರೆ ತಿಕ್ಕೊಂಡು ಐಡ್ದು ಬಕ್ಕ ನಮ್ಮ ಕೈ ಕೊಯ್ಯುಪುನ ಅಂತ ಬೇಲೆ ಉಂಡು. ಕೈ ಕೊಯ್ಯಿ ಬಕ್ಕ ಐನು ಬಾರು ನೋಪುನ ಉಂಡು. ಬಾರು ನೋತಾಯ್ ಬಕ್ಕ ಬಾರ್ದೇತ ಬೇತೇನೆ ಬೇಲೆ ಉಂಡು. ಬೇಲೆ ಕಂಡದ ಬೇಲೆ ಮುಗಿಂಡು ಏರ್ಲ ಮಣಿಯರಜ್ಜಿ ಕಡೆ ಮುಟ್ಟಲೆ ಬೇಲೆ ಉಂಡು. ಬೊಕ ಹೊರತೇಕ್ ಮಾತ್ರ ಪೂರ ಆಯಿ ಬೊಕ್ಕ ಪೂರ ಮಣಿ ಪಂದೆ ಕುಳ್ಳೇರೆ ಉಂಡು. ಉಂಡತ. ಪೂರ ಪೂರ ಅವೇ ಪುದ್ದಾರಂದು ಬಂಡತ್ತ. ಪುದ್ದಾರ ಹಿಡ್ದು ಬೊಕ್ಕ ಒಂತೆ ಸಮಯ ದಾಳಜ್ಜಿ ಐಡ್ದು ಬೊಕ್ಕ ಪದಂಗಿ ಬಿತ್ತೆರೆ ಉಂಡು. ಪದಿಂಗಿಲ್ಲ ಅಪ್ಪಣ. ಹಾ, ಐಡ್ದು ಬೊಕ್ಕ ಕುಡು ಬಿತ್ತುಂಡ ಬಿತ್ತೋಳಿ. ಐಕ್ ಮಾತ್ರ ಅವ್ರ ಕಂಡ ಬತ್ತೆ ಶುದ್ಧ ಆವಡು. ಐಕ್ ಬೋರ್ತಿನ ಗೊಬ್ಬರ ಮಾಡು. ಹಾ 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 ಹಾ. ಹೊರದಾದ ಏನು ದೆತ್ತದಾಯ್ ಬೊಕ್ಕ ಹೊರ ಗೊಬ್ಬರ ಆಡ್ರಂಡು ಬೀರ. ಬೊಕ ದಾಲ ಉಪ್ಪಂದಿನಾಗ ಮುಲ್ಪ ಗೊಬ್ಬೊಲಿ ಆಯ್ತ ನಮ್ಮತ್ತು. ಗೊಬ್ಬರ ಈ ನೆತ್ತ ಮಾತಕ್ಕೇನು ಗೊಬ್ಬು ನೆತ್ತ ವಿಷಯ ಪಾತೆರ ಮಾಡ್చి. ಅಂಚಾತ್ ಕಂಡ ಖಾಲಿ ಉಪ್ಪುನ. ಕಂಡವು ನಿನ್ನ ಅಂಚಿ ಬೇತೆ ಅಲ್ಪ ಪೋ ಕುಟೆ ಮಿನ್ ಪೋ ಕುಟೆ ಪೋದು ಗೊಬ್ಬು ಅವ. ಕಲ್ಪದ ಎಂಕೊಂಜಿ ಎಡ್ಡೆಡ್ ಕಲ್ಪಾಲೆ ಯಾನ್ ತುಲೆ ಏತ್ ಉಸಾರಾಪಿ ತುಲೆ ಬೊಕ್ಕ. ಎಂಚಿನ ಹುಷಾರಾಪ ನಾನು ಇಕ ಓಯಿನ ಕೇನೋಡು ಓಯಿನ ಕೇಂದ್ರ ಅಲ್ಲಿಂದ ಗೊತ್ತುಜ್ಜಿ ಬೊಕ್ಕ ಹುಷಾರಾಪ ಅನ್ಪ. ಅಂಚಾತ್ ಪೂರ ವಿಷಯ ಗೊತ್ತಾವಡತೆ ಅಣ್ಣ. ಬೇಗ ಕಟ್ಟಿಯ ಓ ನಿನ್ನ ಯಾಪ ಯಾ ಕರ್ದಿಂಜಿ ಕೊನೊಪ್ಪುನೋ ತೋಚುಂಡು ಅಣ್ಣ ಮುಗಿಯುನೋ ತೋಚು ತುಲ ಏತ್ ಏತ್ ಕಟ್ಟ ಬತ್ತೊಂದಿಲ್ಲ ತುಕ ನಿನ್ನಾಡ್ದಾವ. ಅಂಚೆ ಬೊಕ್ಕ ಇರು ಖಾಲಿ ಟೈಮ್ ಇಂಚಿನ ಅಲ್ಪಾರು ಫ್ರೀ ಟೈಮ್. ನಾ ಖಾಲಿ ಸಮಯ ಅಂದಿಜ್ಜಿ ಅಣ್ಣ ಬೇಲೆ ಆಯ್ಬಕ್ಕ ಇತ್ತೆಗ್ಲ ಎಂಕ್ಲು ಮಾತ ಪ್ರಾಯದಕ್ಲ ಒಟ್ಟು ಕುಲು ಒಂದು ಅಲ್ಪ ಕಟ್ಟದ ಅಲ್ಪ ಕುಲು ಒಂದು ಬಾತಿರುವ ಇತ್ತೆದ ಜವನ ಇರ್ಲೆಕತ್ತು ಯಾಪತ್ತು ಉಂಡಲ ಆ ಮೊಬೈಲ್ ಕುಲೊಂದು ಅಕಲ ಅಕಲ ಬಾತಿರ್ನಿ ಬೊಕ್ಕ ವಾವ್ ಕೋನೇಡು ಏರ್ ಉಳ್ಳೇರಿಂದೆ ಗೊತ್ತಾಪುಜಿ. ಎಂಕ್ಲ ಅಂಚ ತೆಂಕ್ಲು ನನದ ದಾದ ಉಂಡು ದುಂಬ ಆತಿನ ದಾದ ಉಂಡು ಐನು ಕುಲೊಂದು ಚರ್ಚೆ ಮಲ್ತದ ಐಟ್ ಲಾಭ ಆಪುಂಡ ಇಜ್ಜ ಗೊತ್ತುಜ್ಜಿ ಅಂತೂ ಅಂಚ ಇತ್ತನ್ನ ಮಾತ್ರ ಪೊರ್ಲು ಆ ಎಂಚಿನ ಆ ಗೌರಿ ಆರೇದೊಂದುಲ್ಲ ಅಲ್ಲಿ. ಓ ದೇವ್ ಅಲೆ ಅಲ್ಲ ಅಲ್ಪಾರ್ದು ಬೊಬ್ಬೆ ವಾಡ್ನಿಯ ಗೌರಿ ಅರಿತು ಅಲ್ಲಿಗೆ ಪೊಯ್ಯ. ಅದೇ ಹೀರೆಂಚಿನೆ ಆ ಪೆತ್ತ ಬೊಬ್ಬೆ ಬಾಡು ನೋಡು ಹೀರೆಂಚಿನ ಬೊಕ್ಕ. ಲೇ, ಓ, ಓ, ಮ್, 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 ಈ ಪೆತ್ತೆ ಒಂಜೆ ಪೆಟ್ಟು ಹಿಂಗೆ ಪ್ರಾಯಾರ್ತನ್ ತೂ ಗೌರಿ ಅರಿತು ಅಲ್ಲ ದಾಯಗ್ ಗೌರಿಗೆ ಗೌರಿಗೆ ತನೆ ಉಳ್ಳಾಲ ಹೆಚ್ಚಿನ ಅಂಶ ಕಂಜಿ ವಾಡುವಾಳ ತೋಚೋಡು ಕಂಜಿ ವಾಡ್ಲಿ can ಬತ್ತೇನ್. ಕಂಜಿಯ? ಕಂಜಿ ಕಂಜಿ ಬಂಡ ಗೊತ್ತು ಜೋ ಪಂಜಿ ಪಂಜಿ ಬಂಡ ಬಾಲೆ ಬಾಲೆ ತಿನ್ನಿ ದೀಪಾಲ ಬಲ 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 ಬಲ. ಬೇಗ ಬರ್ತಿರ್ಲೆ. ಓ ಓ ಓ ಓ ಓ ಓ ಓ. ಇತ್ತೆ ಭಾರಿ ಸುಲಭ ಮಾರುವೇರಿ. ಎಂಜಿನು ಓಕೆ ಹ್ಞೂ ఉంటాడు ఇయ్యడు అప్పుడే ఉంటూ నిన్న లెక్కనే భాష పెట్టినావు మరలా ఇంత తెలుపు. ಒಂಜಿ ಅಂಚೆ. ಚಂದೇ ಉನ್ನ మీరు ఎదురుబోలే ఎదురుబోలే. ఓకే ఓకే పోయా ఎదురు పోతాడు కిరణ్. మెలా భాయ్ మెలా భాయ్. ಚಾಯ ಪರ್ಪಿನ ಕುಲ ಸಕ್ಕರೆ ಕಾಯಿಲೆ ಉಂಡತ್ತ. ಅಂಚಿನ ಸೀಕದಾಳ ಎಂಕ್ಲೆಗಿಜ್ಜಿ ಅವ ಈ ನಿನ್ನೇನು ಬರೋ ನಿಕ್ಕ ಉಂಡು ಹಾಯ್ ತನ್ನೇನು ದಿವು ಒಂದು ಬೇತಾಗ್ಲಿ ಅನ್ಬೋದು ಸಾಧಾರಣದೇ ಅತ್ತ ದಿಟ್ಟ ನಿರಂತರ ಪನ್ಪುಜೇರ ಆ ಟಿವಿ ಮಾತ ಅಂಚವು ಬೇತೆ ದಾಳ ಜೋಡು. ಬುಚ್ಚಿ ಯಾರು ಬರೋಡತ್ತೇನ. ಈ ಎರಡಕ್ಕೆ ನೆನಪು ತನ್ನಿಲ್ಲ ಅಜ್ಜಲ್ಲಿ ತೊಂದರೆ ನಾಲು ಸಾರ್ಲ ಬೇತೆ ನಿನ್ನ. పక్క ఎరుపులేని సాంకు నాకు సులభద వేలత్తావు ఎరుపులు ఇక్కనే ఉంది గని మనం ವ್ಯತ್ಯಾಸ ಉಂಡು ಅಣ್ಣ ಉಂಡು ಬನ್ನಿತು ಎಲ್ಲಿ ಅವ್ನು ಬನ್ನಿತು ಮಲ್ಲ ಬಂದ ಆಯ್ತು ಐನು ಸಾಂಕುನ ರೀತಿಯೇ ಬೇಕು ಐನು ಸಾಂಕುನ. Be like Bola.